ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಫ್ರೆಂಡ್ಸ್, ಇದು ಮಾಮಿಲದ ಲಾಗ್ಸ್. ಮುರಾನಿ ಫ್ರೈಡೇ ಪೋದು ಸಂಡೇ ಬರ್ತೇನೆ. ಅಲ್ಪ ಒಂಜಿ ಇಂಗು ಗುಂಡಿ ಇಂಚಿನ ಮಂತೇರು ಗೊತ್ತಿಜ್ಜಿ ನೀರುದ ಇಂಚೆನ್ ತೂಯರೆ ಪೋಂದಿಲ್ಲ. ಸೊ ವೀಡಿಯೋ ಇಷ್ಟ ನನಗೆ ಗೊತ್ತುಂಡತ್ತೆ. ಇಂಚೆ ಲೈಕ್ ಮನ್ಪುಲೆ, ಇಂಚೆನ ಶೇರ್ ಮನ್ಪುಲೆ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುತ್ತೋಲೆ. ತೋಟದ ನಡುಟೆ ಪೋಂದಿಲ್ಲ ಬೊಕ ತೋಟದ ಬೇಲೆ ಅಂದ್ರುಂಡು ಗುಂಡಿ ಮಾತ ದೆತ್ತುದೆರ್. ಕನಪನೆ ಡ್ಯಾಮ್ ಅಂತ నేను ಒಂಜಿ ಮಲ್ಲ ಗುಂಡಿ ಮಂತಿಸಿ ಚಾನೆ ಆಟದ ಲೆಕ್ಕ ಕಟ್ಟದನೆ. ఇంకో కాండ పోతున్నాయి చాదల కత్తిచ్చాను గొలుపుకి సీదేటే వస్తున్నాయి జోకొని గొప్పందుల్లా. Dai tampane jokala. Yare lakk lakk pranam. Taru mulo. ಇದು ಸ್ವಲ್ಪ ಬಿತ್ತು ಪಾಡ್ದೀರು ಆಯ್ತಂಜಿ ಕ್ಲಿಪ್ಪಿಂಗ್ಸ್ ಮಲ್ಲಂಜಿ ಗೊಂಡ ನೀರು ಮಾತ ತೋಟ ಉಡಿಯರೆ ನೆಕ್ ಬರ್ಪುಳು. ಮಾನ್ವಿ ಮಾನ್ವಿ ಇಂದು ಬನ್ನಗ ಸಂಡೆ ಬಯ್ಯ
இல்லாடி அம்மா நல்லா ரிட்டர்ன் வராண்டு போனாங்க. ஓகே ஃப்ரெண்ட்ஸ், பாய். நல்ல வீடியோ எடுத்துக்குவேன். ப்ளீஸ் சப்ஸ்கிரைப் பண்ணல சேனலுன்னு.